ಯಾನ್ ಕೂಡ ತುರಿನಿ ಸುಲತನ ಒಂದು ಫಾಸ್ಟ್ ಫುಡ್ ಬತ್ತೆ ಕೂಡ ಇನಿ. ಸುಲತ ಫುಲ್ ಬಿಸಿ ಇಲ್ಲ ಅಲ್ಲ ಇತ್ತೆ. ಪಾತೆರ್ಲ ನಿನ್ನೆರುವಾರು ದಾಯ ಪಂಡ ಮುಲ್ಪನೆ ಜಾಸ್ತಿ ಅಂಚಿಪುನ ಫಾಸ್ಟ್ ಫುಡ್ಗೆ ಬರ್ತೀನಿ. ಮಸ್ತ್ ಎಡ್ಡೆ ಆಪುಂಡು ಪಂಡ ಸುಲತ ಮನ್ಪುನ ಇಂದು. ಸುಲತ ನಿಂಚೂರು ತುಂಬ ಗತಂದ್ರೆ ಹಾಂ ಅತ್ತು. ಸುಲತನ ಫ್ರೈಡ್ ರೈಸ್ ಆವಡ್, ಎಗ್ ಎಗ್ ರೈಸ್ ಆವಡ್, ಬೊಕ್ಕ ಕಬಾಬ್ ಆವಡ್, ಮಸ್ತ್ ಎಡ್ಡೆ ಆಪುಂಡು. ಅಂಚೆ ಬೊಕ್ಕಲ ಜಾಸ್ತಿ. ತಿಂದಿನ ಕಾಸು ಕೊಡ್ದು ಬೋಲೆ ಪಾತೆ ಅಲ್ಲಿ ವಿಡಿಯೋ ಬಂತು ಬಂದು ಸೀದಾ ಪೋವಲ್. ಆ? ಈ ಕೊರ್ಪುನ ಎಂಚಿನ ಆಯ್ನ ದೆಪ್ಪಿ ಅಂಚ ತಿಂದದ. ಇತ್ತ ಒಂಜಿ ಖಾಲಿ ತಿಂದನೆ ದಾಲೆಜ್ಜಿ. ಒಂಜಿ ಸೇಮೆ ದಡ್ಡೆ ಒಂಜಿ ತಿಂದೆ ಆಯ್ತು. ಒಂಜಿ ಏತ್ಮೆ ಎಂಕ್ಲ ಸೇಮೆ ದಡ್ಡೆದ ಅಲ್ಲಿ ತೋಜು ನೋಡ್ತಿಂಚಲ್ಲ. ದಾದ ಗೊತ್ತುಂಡೆ. ಅತ್ತ ದಾದ ಗೊತ್ತುಂಡೆ. ಆಯ್ತು, ಬೊಲ್ದು ಅಡ್ವರ್ಟೈಸ್ಮೆಂಟ್ ಕೊರ್ಪುಣೆ ಏರ್ ಬೊಲ್ದು. ದಾದ ಗೊತ್ತುಂಡೆ. ಇಂದು ಸುಲತ ಸುಲತ ಒಂಜಿ ಟೈಮ್ ಮಸ್ತ್ ಬಂಗ ಬೈದಲ್ ಪಂಡ ಮಸ್ತ್ ಒಂಜಿ ಪಂಡ ಆಲ್ ಒಂಜಿ ಸನ್ನಸ್ ಮನ್ಪೆರೆ. ಬೊಕ್ಕ ಪಾಡರ ಡ್ರೆಸ್, ಪಾಡರ ಡ್ರೆಸ್ ಇಜ್ಜಾಂಡ್, ಪಾಡರ ಡ್ರೆಸ್ ಇಜ್ಜಾಂಡ್ ಅದೇ. ಕುಕ್ಕುದ ದಪ್ಪ ಯಾನ್ ಪೇಲತ್ತ ದಪ್ಪ ಕುಕ್ಕು ದಪ್ಪ ಕಟ್ಟೊಂದು. ಪಾಡರ ಡ್ರೆಸ್. ಪಾಡರ ಡ್ರೆಸ್ ಇಜ್ಜಾಂಡ್ ಅಲೆ ಒಂಜಿ ಒಳ time ಸುನಿಯರ ಡು. ಅರಿ ಇಜ್ಜಾಂಡ್. ಅಪಗ ಅಪಗ ಯಾನಲ್ಲ ಕೈಟ್ ಬತ್ತದು. ಮಿತ್ತದೆ. ಮಿತ್ತದೆ. ಯಾನ್ ಗುಂಡಿ ಅಪ್ಪ ಕೈಟ್ ಹೊತ್ತದು ಮಿತ್ತದ. ಯಾನ್ ಅಕ್ಕೊಲ್ಲೆ ಅಕ್ಕೊಲ್ಲೆ ಪಂಡದು. ಬೊಕ್ಕೊಂಜಿ ಇಲ್ಲು ಕಟ್ಟದು ಕೊರಿಯ ಲೇಗ ಇದು ಅಂದು ಮಂತದ ಯಾಕ. ಈರೆಲ್ಲಿ ಕಟ್ಟುಣ? ಈರೆಗೆ ಮೇಸ್ತ್ರಿ ಆಳು. ಅತ್ತ ಮೇಸ್ತ್ರಿ ಅತ್ತ ಕಾಸು ಮೇಸ್ತ್ರಿ ಪಾರ್ದು ಆಗಿ ಕಾಸು ಕಟ್ಟುನ ಪಾರ್ದು ಬಲೆ ಕಟ್ಟುದು. ಕಾಸು ಪಾರ್ದು ಇಲ್ಲು ಕಟ್ಟದು ಕೊರಿ. ಇತ್ತೊಂಜಿ ಈ ಲೆವೆಲ್ ಉಲ್ಲಾಲು ಪಣ್ಣಗೈಕೆ. ಫೈವ್ ಸ್ಟಾರ್ ಒಂಜಿ ಹೋಟೆಲ್. ಒಂಜಿ ಒಂಜಿ ಹೋಟೆಲ್ ಒಂಜಿ ಎಡ್ಡೆ ಫೇಮಸ್ ಆದುಲ್ಲಾರು ಪಂಡ ಒಂದು ಮೋಲ್ ಇಜ್ಜಿಂದ ಬೇರೆ ನಿಪ್ಪುಜಿ ಪಂಡ ಹಾಲಿಜ್ಜಿನ ಎಗ್ ರೈಸ್ಲ ಬುಡ್ಚಿಂಗ್ಲೆ ಚಿಕನ್ ರೈಸ್ಲ ಬುಡ್ಚಿಂದ ಪಂಡದ ಪೋಪುನಕ್ಲೆ ಇಪ್ಪುನೆ ಮುಲ್ಪ ಅಂಚದು. ಮತ್ತೆ ಮೋಲೇನೆ ನಂಬುದು ಇಪ್ಪುನಿ ಮುಲ್ಪದ ದನಿ. ಅಂಚಾದ್ ಇಂದು ಬೊಕ್ಕ ಈತೆಕ್ ಪೂರ ಅಲ್ಲಿ ಎಂದು ಮಂತದು ಇಂದು ಮಂತನಿ ಆನೆ ಈತ ಇಂದೆಕ್ ಮಟ್ಟದು ಉಲ್ಲಾಲು ಪಣ್ಣಗ. ತಿಗಲತ್ತಿಯೇ ತೋಲನ್ನು ಬೊಕ್ಕೆ. ಮಸ್ತ್ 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 ಬಂಗಡಿ ಇತ್ತಲ್ಲ ಅಲ್ಲಿ ದುಂಬು. ಒಂಜಿ ನಾಲ್ ಬೀದಿ ಕಟ್ಟದ ಜೀವನ ಮಂತ ಒಂಜಿ ನಾಲ್ ಬೀಡಿ ಅಟ್ಟು ಜೀವನ. ನಾಲ್ ನಾಲ್ ಬೀದಿ ಕಟ್ಟದ. ರಡ್ಡ್ ಜೋಕ್ಲೆ ಸತ್ಯ ಸತ್ಯ ಅಂದು ಕಾಮಿಡಿ ಪ್ರತ್ಯ ಅನ್ನು ಪನ್ಪುನಿ ಸತ್ಯ. ಒಂಜಿ ಟೈಮ್ ಜೋಕ್ಲೆನ್ ಸಾಂಗ್. ಒಂಜಿ ಟೈ ಒಂಜಿ ಟೈಮ್ ಮಸ್ತ್ ಬಂಗ ಬೈದಾಲು. ಒಂಜಿ ಜೋಕ್ಲೆನ್ ಸಾಂಗ್ ಕೊಡಂಡ ಒಂಜಿ ನಾಲ್ ಬೀದಿ ಕಟ್ಟದು. ಆ ನಾಲ್ ಬೀದಿನ ಇದಕ್ಕೆ ಲಾಸ್ಟ್ ಕಣ್ಣಾಗ ಲಾಸ್ಟ್ ಎಮೋಷನ್ ಎಮೋಷನ್. ಅದು ಚೂರು ಬುಲಿಪ್ಪು. ಅವಲವಲ್ಲಿ ರಡ್ಡ್ ಜೋಕುಲು. ಅಂಕೆತೆ. ದಾಯ್ ಪಂಡ ಚೂರು ಬುಲಿತ್ತನೇ ವೀಡಿಯೋ ಪೋಪುನಿ. ಬೊಕ ಎಡ್ಡೆಡ್ ವೀಡಿಯೋ ಪನ್ಪುಲೆ ಮಣ್ಣಲ ಪೋಪುಜಿ. ರಡ್ಡ್ ಜೋಕ್ಲಿನ್ ಸಾಂಗ್ ಕೊಡಂಡ ಇತ್ತೆ ಐನ ಅವಸ್ಥೆ. ಮ್ಯೂಸಿಕ್ ಕೊರ್ಲೆಂಚ ಪಿರವ್ರದ್ದು. ರಾತ್ರಿ ಪಗೆಲ್ ಬೆಂತೇನೆ. ಬೆಂದು ರಾತ್ರಿ ಪಗೆಲ್ ಬೆಂದದು. ರಡ್ಡ್ ಜೋಕ್ಲೇನು ಮಲ್ಲ ಮಂತದು ಇತ್ತೊಂಜಿ. ರಾತ್ರಿ ಪಗೆಲು ಬೆಂದುದು ಇಂಚ ಪೊಸತ್ ಬಂಗಾರು ಆರ್ನ ಸ್ವಂತ ಖರ್ಚಿಡ್ ಮಲ್ತಿದ್ನ. ಇಜ್ಜಿ, ಒಂಜಿ ಯಾನ್ ಸುಲತನ ಸ್ಟೋರಿ ಪನ್ಪುನ ತೀಯರ ಪೋಂಡ ಒಂಜಿ ಟೈಮ್ ಒಂಜಿ ಟೈಮ್ ತೀಯರ ಪೋಂಡ ಸುಲತನ ಬಗ್ಗೆ ಪನ್ಪುಂಡ ಬಂಗಾರನವರ ಕರಿಮಣ್ಣ ಇತ್ತನ ಕೆಬಿತ್ತ ಬಾಲ್ಯದ ಚೈನ್ ಪೂರ ಮಾರ್ದಾಲೊಂಜಿ ಟೈಮ್ ಇಲ್ಲು ಕಟ್ಟನಿ ಇಲ್ಲಿಗೆ ಜತ್ತನಿ. ಒಂಜಿ ಟೈಮ್ ಇಲ್ಲು ಜತ್ತಾಲ. ಒಂಜಿ ಪಂಡ ಆ ಟೈಮ್ ಇಲ್ಲು ಕಟ್ಟನೆ ಟಾಲ್ತ ಒಂಜಿ ಆಲ್ನ ಪಂಡದು ತೆಲಿ ಗಂಜಿ ಪರೊಂದು ಉಲ್ಲಾಲು ಬೇತಾಕ್ಲನ ಏತುಕುಲ್ಲುಂಡು ಏತು ಪಂಡಲ ಆಪಿ. ಅಂಚ ಅಪಗ ಮಸ್ತ್ ಬಂಗ ಬತ್ತದ. ಒಂಜಿ ಇಲ್ಲು ಕಟ್ಟನೆ ಅದು ಸಾಲ ಮೂಲ ಮಂತದ. ಅಪಗ ಜೋಕುಲ್ಲ ಮಸ್ತ್ ಎಲ್ಲಿ ಇತ್ತ ಮಸ್ತ್ ಬಂಗ ಬೈದಾಲು ಪೊಕ್ಕಡೆ ಬಂದಲ್ಲ. ಮಸ್ತ್ ಬಂಗ ಬೈದೇರು. ಬೊಕ್ಕ ಇಂದು ಎತ್ತನ ಬಂಗಾರ ಪೂರ ಮಾರ್ದೆ ಅಲ್ಲಿ. ಆಂಟಿ ಏತು ಪನ್ಪುನಿ. ನಡ್ಸಲ್ಲ ಅತ್ತೆ ಕೊಂಚ ಮುರ ನಿಜ ಕಮೆಂಟ್ ಆರ್ದೇರು. ಬೊಕ್ಕ ದಾದಂದು. ಅವ್ ಪಂಡ ಅವ್ ಒಂಜಿ ಸೇತಿಕ್ಕಿಲ್ಲ. ಅಂಚ ಐದು ಬೊಕ್ಕ ಅಲ್ತುಲಿ ಯಾನ ಕೈಟ್ ಬತ್ತದ, ಕೈಟ್ ಬತ್ತದ ಮಿತ್ತು ದೆತ್ತನೆ ದಕ್ಕಂದ್ರೆ ಇಂದು ಬಂಗಾರ ಪೂರ ಮನ್ಪಾಯಲ್ ಇನ್ನೊಂಜಿ ಬಂಗಾರ ಮನ್ಪಾಯಲ್. ಆರ್ನ ಒಂಜಿ ಸ್ವಂತ ಖರ್ಚಿಡ್ ಬಂದಿದ್ರಿ ಪಲ್ಲೆ. ಒಂಜಿ ಪಿರೊಂಜಿ ಕೆಕ್ಕಲ್ಲ ಚೈ ಇಂದು ಮನ್ಪದಾಲ್. Rope chain. Rope chain ಒಂಜಿ 2 ಲಕ್ಷ ಕೊರ್ದು ಮನ್ಪದಾಲ್, 2-3 ಲಕ್ಷ ಅಂದ್ ಕೊರ್ದು ಮನ್ಪದಾಲ್ ಕೆಬಿತ ಮನ್ಪಾಯಲ್. ಮತ್ತೆ YouTube ಡ್ ಅವು ಪಂಡ ಇರುವೆರ್ ಸಾರ ಬೆನೊಂದು. ಅವು ದಾಯ ಪಂಡ ಆಲ್ ದಾಯ ಮನ್ ಒಯ್ಟ್ ಮನ್ಪಾಯಿನ ಪಂಡ ಯಾನ್ ಲೋನ್ ದೆಪ್ಪುನೆ ಪಿರ ಕಟ್ಟುನೆ ಅತ. ಯಾನಲೆನ. ಆಲುಂಡತೆ ಪಣ್ಣಗಣನೆ ಪೊಡಂಚ ಆಲ್ ಲೋನ್ ದೆತ್ತಿ ಆಲ್ ಕಟ್ಟು ನಿಂದಿ ಯಾನ ಇನ್ ಬಂಗಾರ ಅನ್ಪದೆ. ಅಂಚ ಯಾನ್ ಒಂದು ಕೊರ್ನೆಟ್ ಯಾನ್ ಇಂಚ ಒಂಚೂರು ಪ್ರೋತ್ಸಾಹ ಕೊರ್ನೆಟ್ ಆಲು ಒಂಚೂರು ಮಿತ್ತು ಬೈದಾಲ್, ಮಿತ್ತು ಬೈದಾಲ್. ಅಂಚ ಈಂದೆ ತೊಲ್ಲಾಲ್ ಇತ್ತೆ. ಸನತ್. ಅಂಚ ಅವು ಕಾಲಾಡಾಲಂಜಿ ನಾಲ್ ಬೀಡಿ ಕಟ್ಟದು. ಆ ಟೈಮ್ ಇಲ್ಲು ಕಟ್ಟಿನ ಟೈಮ್ ಬೀಡಿ ಅಟ್ಟೊಂತಾಲ್ ಅವೇ ಆ ಬಿಲ್ ಕಟ್ಟಿನ ಟೈಮ್. 10 ವರ್ಷ. 10 ವರ್ಷ, 12 ವರ್ಷ ದುಂಬು, 12 ವರ್ಷ ನಾನೇ ಮಲ್ಲ. ಐದು ಬೊಕ್ಕ ಬೀಡಿ ಕಟ್ಟುನ ಬುಡಿಯಾಲು ಯಾನ್ ಕೊಲ್ಲುವೆ ಪಂಡದು ಪಾಯಲು. ಹತ್ತು ಶಾಲೆದ ಅಡಿಗೆ. ಆ ಐದಕ್ಕ ಬೀಡಿ ಕಟ್ಟುನ 10 ವರ್ಷ ಬುಡಿಯಾಲು. ಶಾಲೆದ ಅಡಿಗೆ. ಬೀದಿ ಕಟ್ಟುನ ಅಂಚ ಎಲ್ಲಿಯರ್ದು ಒಂಜಿ ಸಾಧಾರಣ ಮಲ್ಲ ಮುಟ್ಟ ಬೀದಿ ಕಟ್ಟಿಯಲ್ಲ, ಮದಿಮೆ ಆದ್ ಜೋಕುಲಾಪುನ ಮುಟ್ಟ ಬೀದಿ ಕಟ್ಟಿಯಾದ. ಬೀದಿ ಕಟ್ಟಿನದಕ್ಕ ಪೋಯಿನೇ ನಮ್ಮ ಬಿಸಿ ಊಟ ದೇಕ ಪ್ಯಾಲ್ ಮಲ್ಲ ಶಾಲೆಡ್. ಅವನು ಒಂಜಿ 10 ವರ್ಷ ಬೆಂದಾಲ್ ಅಲ್ಪ. 10 ವರ್ಷ ಬೆಂದ ಒಂಜಿ 10 ವರ್ಷ ಬೆಂದಾಲ ಅಲ್ಪ. 10 ವರ್ಷ ಬೆಂದಿನದಕ್ಕ ಐದು ಕೈನು ಬುಡಿಯಾಲು ಸೀದೆ ಅನ್ ಟೈಲರಿಂಗ್ ಕಲ್ಪ ಮಂಡಲ್. ಅಪ್ಪಗೆ ಎಂಕಲ ಖುಷಿ ಅನ್ನು ಅಲ್ಲೇ ಒಂಜಿ ಸ್ವಂತ ಬೇಲೆ ಮನ್ಪುಲ ಉದ್ಯೋಗ ಟೈಲರ್ ಯಾಲ ಟೈಲರ್ ಒಂಜಿ ಎಡ್ಡೆಂದು ಉಂಡು ಎನ್ನಾರ್ದಲ ಕೊಂಚ ಪಂಡದ್ ಕೊರಲಿ ಅತ್ತಂದು. ಅಂಚ ಅಂಚ ಅಲ್ಪ ಕೊಲ್ಲೆರ ಪ್ಯಾಲ್ ಕೊಲ್ಲದ ಪೋದು ಒಂತೆ ಕೊಲ್ಲಿ ಒಂತೆ ಸಾಧಾರಣ ಕಲ್ತಾಲು ಸ್ಟಿಚ್ಚಿಂಗ್ ಅವನೊಂದು ಪೂರ ಕಲ್ತಾಲು. ಎಂಕ ಆಪುಜಿನ ಪಂಡಾಲು, ಎಂಕ ಮಂಡೆ ಗೋಪುಜಿ ನಿನ್ನಲಕ್ಕಾಂದು ಪಂಡಲ. ಇನ್ ಬುಡಿಯಾಲು ಬುಡ್ದಾದ ಬೊಕ್ಕ ಪೋಯಲು ಒಂದು ನಮ್ಮ ಫ್ರೂಟ್ಸ್ ಮಾರ್ರೆ ಪಾಯಲು. ಅಂಚ ರೋಡ್ ಸೈಡ್ ಫ್ರೂಟ್ಸ್ ಮಾರಿಯಲ್ಲ ಒಂತೆ ಒಂತೆ ಸದ ಫ್ರೂಟ್ಸ್ ಮಾರಿಯಲ್ಲ ಮಾರಿಯಲ್ಲ ಅಲ್ಲ ಮೋನೆ ತೀರ ಜನ ಕಪ್ಪು ಕಪ್ಪು ದೊಂಬು ಬೂರ್ದು ಮಾತೆ ನಮ್ಮ ಗುರ್ತ ತಿಕ್ಯಾರ ಸುಲತನ ಮಾಡೋದು ಗುರ್ತ ತಿಕ್ಕೊಂಡ ಅಂಚ ಆಯಲ್. ಐದು ಬೊಕ್ಕಲ ಐದಕ್ಕೆ ಲಾಸ್ಟ್ ಐದಕ್ಕೂ ಬುಡಿಯಲ್ಲ ಒಂಜಿ ನೆತ್ತಿಗೆ ಪಾಯಲ್ ಎನ್ನ ಬಾಟ್ಲಿ ಬಾಟ್ಲಿ ಪ್ಯಾಕಿಂಗ್ the bottle the ಪ್ಯಾಲ್ ಹೌದಾ ಪ್ರಿಯಾ? ಅವು ಆಪುಜಿ. ಹಾ, ಅಲ್ಪ ಬೇ ಲೇಟ್ ಆಪುಂಡು ಪಂಡದು ಅಲ್ಪ ಬುಡಿಯಾಲ್ ಐದು ಬೊಕ್ಕ. ನಮ್ಮೇರ. ಐದು ಬೊಕ್ಕ ಪಾಪ ಅವು ಈ ಟೀಚರ್ ನಡೆ ಇತ್ತೆ ಪೋಪುನ ಪ್ರಶ್ನೆ ಇತ್ತು. ಹಾಲು ಒಂಜಿ ಏತ್ ವರ್ಷ ನಡೆ ಪ್ಯಾರಿಸ್ ಬಂತದು? 11 ವರ್ಷ ಇಲ್ಲು ಕಟ್ಟುನ ಎಪ್ಪಾಗನೆ ಅಲ್ಲಿ ಟೀಚರ್ ನಲ್ತ ಕಾಂಡಲಕ್ಕದು ಒಂಜಿ ಇಲ್ಲದ ಇಲ್ಲದ ಬೇಲೆ ಮನ್ಪಾಲ ಒಂಜಿ ಇಲ್ಲದ ಇತ್ತೆಲ್ಲ ಬೇಲೆ ಮಂತೊಂದುಲ್ಲ ಅವು ಕಾಂಡೆ ಪೋದು ಒಂಜಿ ಇತ್ತೆಲ್ಲ 10 ವರ್ಷ, 11 ವರ್ಷ, 12 ವರ್ಷ ಅನ್ನದ ಕಾಂಡು ಇತ್ತೆಲ್ಲ ಟೀಚರ್ನಂತ ಬೇಲೆ ಅಂತಂದಿಲ್ಲ ಅಲ್ಲ. ಐದು ಬೊಕ್ಕ ಅವೇನು ಅವು ಉಂಡು ಟೀಚರ್ನಂತ ಬೇಲೆ ಇತ್ತೆಲ್ಲ ಉಂಡು ಅಂಡ್ ಅವು ಬುಡ್ ಆದ ಕೆತ್ತೆ ಬತ್ತನ ಉಂಡು ಫಾಸ್ಟ್ ಮ್ಯೂಸಿಕ್ ಮಾಡು. ಡಂಡೈ. ಇತ್ತೆ ಉಪ್ಪುನೆ ಫಾಸ್ಟ್ ಫುಡ್ ಉಲ್ಲಾಲು ಇತ್ತೆ ತುಲಿದ್ ಮಲ್ಲ ಜೀವನ ದೇಟ್ ಉಂಡಿತ್ತೆ ಅಂಚ. ಉಂಟೆ. ಟೆನ್ಷನ್. ಅಂಚ ಅಂಚ. ಸುಷ್ಮೆ. ಓಕೆ. ಅಂಚ ಫಾಸ್ಟ್ ಫುಡ್ ಬತ್ತಾಲು, ಫಾಸ್ಟ್ ಫುಡ್ ಬರ್ತದಿತ್ತೆ. ಇದು ಸುಲಾತನ ಲೈಫ್ ಸ್ಟೋರಿ.